ಒಂಚೂರು ಬೊಲಿಕ್ಕಿರುಂಡು ಮೇಲೇನು ಪತ್ತೊಂದು ವೀಡಿಯೋ ಹಾಕೊಂಡು ಮಂಗಳೂರಿನಿಂದ ಚಟ್ನಿ ಅಲ್ಲ ಇನ್ನು ಅಮ್ಮ ಚಟ್ನಿ ಮಂತೊಂದಿಲ್ಲ ರೀ ಗಂಜಿಲ ಚಟ್ನಿ ನಂಗೆ ಸರಿ ಇಲ್ಲ ಉಪ್ಪು ಜಾಸ್ತಿ ಬರ್ತಾ चले गाइस मंगलमेंद चटनी हम उप्पु बाडुवरिगे आता हमें एत्तबोडु देखिए ये तो पूरा पूर्ण ಕೊಲ್ಲದಾರುತ್ತೆ ಇನ್ನಿದಾನೆ ಆಮೇಲೆ ಗಂಜಿಲ್ಲ ಚಟ್ನಿಲ್ಲ ಮನೆ ಫುಲ್ಲು ಮನೆ ಗಂಜಿಲ್ಲ ಚಟ್ನಿ ದಾನೆ ಮೊನ್ನೆ ಮಧ್ಯಾಹ್ನ ಬಡಾಕೊಂಡು ಈಗ ಮಂತೀನಿ ಪಲ್ಲೆ ಗಂಜಿಲ್ಲ ಚಟ್ನಿಲ್ಲ ದಾನೆ ಇದೇನು ಮತ್ತೊಂದು ವೀಡಿಯೋ ಹತ್ತು ಮನ ಮರ್ಯಾದೆ ಅದೇ ಇನ್ನಿದಾನೆ ಚಟ್ನಿ ಒಂದಿನ ಅಂತ ನಿಕ್ಕ ಸಾಧಾರಣ ಅದ ಜಪ್ಪುಜಿ ದಾದ ಅನ್ಕು ಈಗ ಜಪ್ಪದಿ ನಾ ಅನ್ಪತ್ತೊಂದು ದಾದ ತರಕಾರಿ ಕಡಿ ಮಂತಂದ ಜಪ್ಪುಜಿ ಮೀನು ಕೋರಿ ಮೀನು ಮಂತಂದ ಜಪ್ಪುಜಿ ಗಂಜಿ ಬಾಡು ಗಂಜಿ ಡೋಲ ಗಾಯ್ಸ್ ಗಂಜಿ ಬೈತದಲ್ಲೇ ಗಂಜಿಗಳ ಯಾಗಿ ಹೋಯ್ ಒಂದು ಕುಡ್ಲಾಡ ಉಡುಪಿಲ್ಲ ಪುರ ಹಾಕ್ಕೊಂಡು ಕುಡ್ಲಾಡು ಉಡುಪಿಡ ಗಂಜಿ ಮಾತಾಡಿ ಉಪ್ಪು ಹಾಪಿಟ್ಟ ಉಪ್ಪು ಹಾಕೊಂಡು ಗಂಜಿ ಅಂತಾನೆ ಗಂಜಿ ಹಾಕು ಹೇಗೆ ಕುಡ್ಲಾಡು ಉಡುಪಿಡ ಒಂದು ಮುಂಚೆ ಬ್ಯಾಂಗ್ಳೂರ್ ಬರೋ ಮಲ್ಪುಜೇರಿ ಏನ್ ವೈಟ್ ರೈಸ್ ಒಂದು ಬೊಳಂತಾರಿತ ಗಂಜಿ ಇಡ್ಡೆ ಹಾಕಿ ಉಪ್ಪೆ ಅಂತ ಇಡ್ಡೆ ಹಾಕೊಂಡು ಹಾಕಿ ಗಂಜಿಲ ಚಟ್ನಿಲ ಗಾಯ್ಸ್ ಅತ್ತೆ ಆಮೆ ಇನ್ನ ಪೂರ ಕೇಂದ್ರ ಕುದುರೆ ಕುದುರೆ ಗಾಯ್ಸ್ ನಮ್ಮ ಮರಿಯಲ್ಲಗೂ ಬೆಚ್ಚ ಬೆಚ್ಚ ಗಂಜಿಲ ಎಟ್ಟಿದ ಬೆಳಿತ ಚಟ್ನಿಲ ತಿನ್ನೋಡು ಗಾಯ್ಸ್ ಅತ್ತೆ ಆಮೆ ಪಲ್ಲೆ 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 ಜನಗಳು ಪಾತೇರು ಚೆರ್ದಾನಿಗೇನು ತೂಪಿನ ಕೊಲ್ಕೇನು ಇರೋದು ಅದಾನೆ ನಮ್ಮ ಎದುರು ಪಾತೇರು ಅದು ಒಂಜಿ ವಿಡಿಯೋ ಮಿನಿ ಫೋಟೋ ಪಾತೇರು ಏ ಮಾನ ಮರ್ಯಾದೆ गाइस यार बेतने पत्ते रंदले रे बाय बाय डार्लिंग अयो बिचारे मारे तोले गंजी बेचा बेचा गंजी की चटनी बार्द तिंडे एड्डे हापुंडुगे ಎಡ್ಡೆ ಹಾಕೊಂಡು ಬನ್ನು ಹೋಯ್ತಾ ಚಟ್ನಿ ಕೊಲ್ಲದಾರಪ್ಪ ಚಟ್ನಿ ಎಲ್ಲ ಬೆಚ್ಚ ಬೆಚ್ಚ ಗಂಜಿ ಈ ಎಂಕ ಮತ್ತೊಂದು ಈ ಅಲ್ಪ ಅಲ್ಪ ಕುಲೊಂದು ಸಾರಿ ಗಾಯ್ಸ್ ಏನಿತ್ತದಾದನ ಸರೆ ಕಟ್ಟಿ ಸಾಕಾರ ಕೊರತಿಚ್ಚೆ ಬ್ಲಾಗ್ ಎಂಡ್ ಮಾಡ್ಬೇಕು ಥ್ಯಾಂಕ್ ಯು
ಹೆಂಗೆ ಇವ ಸತ್ಯ ನೆರ್ಪಡಿಲ್ಲ ಸ್ವಲ್ಪ ವೀಡಿಯೋ